ಹಲೋ ನಮಸ್ಕಾರ. ಯಾನಿಕ್ಲ ಮೋಕೆದ ಮಲ್ಲಿಕಾ ಮೀನ್. Welcome to Mallika Amin vlogs. ತೆಲ್ಪ ಹಚ್ಚಿದಡ್ಡ ಇಂಕಲ ತೆರಿಕೆ ಬರ ಬೊಕ. ಮೋಕೆದ ಮಲ್ಲಿಕ ಮೋಕೆದ. ಅಮ್ಮಿನ್ ದೊಡ್ಡ ನಮ್ಮ ಕುಟುಂಬದ ಮರ್ಯಾದೆ. ಮರ್ಯಾದೆ. ಅಂತಿದ್ದೆ ಆತ ಜೀರ ಮನೋಜ್ ಅಂತ. ಕಾಪಿಚ್ ಬನೋಚಿ. ಅವಂತಿ. ಹಾಯ್, ಹಲೋ, ನಮಸ್ಕಾರ. ಯಾನಿಕ್ಲ ದೊಡ್ಡ ಇಂಟ್ರೋ ಕೊರ್ರ ಬುಡ್ಲೆ ದೊಡ್ಡ ಅಂತ ಆತದೆ. ಹಾಯ್, ಹಲೋ, ನಮಸ್ಕಾರ. ಯಾನಿಗ್ಲ ಮೋಕೆದ ಮಲ್ಲಿಕಾ ಮೀನ್. Welcome to Mallika Amin vlogs channel. ಇನಿ ನಮ್ಮೊಟ್ಟಿಗೆ ಎಲ್ಲರೂ ರತ್ನ ಬಿರುವಾಸ್ ದೊಡ್ಡ ಇದು ಪೂಜಾರಿ ದೊಡ್ಡ. ಇನಿ ನಮ್ಮೊಟ್ಟಿಗೆ ಎಲ್ಲರೂ ರತ್ನ ಪೂಜಾ. ಪೂಜಾ. ಪೂಜಾರ್ ದಿಯಾ ರತ್ನ ಶೆಟ್ಟಿ ಅದ. ಅದು ಪೂಜಾ ಸತ್ಯ ಜಾಪಿ ನಾನು. ಇನಿ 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 ನಮ್ಮ ದೊಡ್ಡ ನಮ್ಮೊಟ್ಟಿಗೆ ಎಲ್ಲರೂ. ಇಯಾಳು ಎಂಜಿನ ಮುರುವಿನ ಕಟ್ ಮಾಡ್ತಾರೆ, ಅದಕ್ಕೆ ಕೈತದಲ್ಲ, ಅದೆತ್ತ ಪದ್ಯ ಏನು? ಮುರುಮೀನ್ ಹತ್ತು ದೊಡ್ಡ ಡಿಸ್ಕೋ. ಡಿಸ್ಕೋದ ಪದ್ಯ. ಪದ್ಯತ್ ಡಿಸ್ಕೋ ಮೀನ್ ತವಾ ಫ್ರೈ ಮಾಡ್ತೀನಿ. ಟೋಟ್ ಮಲ್ತಾಳು ಪದ್ಯ ಮೀನು ಬಂದು. ದೊಡ್ಡ ದೊಡ್ಡ ಇರಗ್ ಪಾರ್ದನ ಪನಿಯರ ಬರ್ಪುಂಡೆ. ಎಂಗ್ ಪಾರ್ದಾನ ಬರ್ಪುಂಡು. ಒರ ಒಂಜಿ ಒಂಜಿ ಲೈನ್ ಪನ್ನೆ ದೊಡ್ಡ. ಒಂಜಿ ಎಂಕ್ ಒಂಜೆಲ ಬರ್ಪುಜಿ. ಬೊಕ್ಕ ಈರ್ ಬೊಕ್ಕ ಇರ್ ಎಂದು ಕಂಡಡ್. ಕಂಡೋಡಿ ಅಂತ ಅದು ಬಣ್ಣ. ಬೆಂತಿ. ಬಣ್ಣ ಬಣ್ಣ. ಎಂಚ ಒಂಜಿ ಲೈನ್ ಪನ್ನೆ, ಒಂಜಿ ಲೈನ್. ಒಂಜಿ ಲೈನ್ ದಾದ? ಒಂಜಿ ಒಂಜಿ ಲೈನ್ ದೊಡ್ಡ, ಒಂಜಿ. ಲೈನ್ ದಾಲಜ್ಜಿ. ಒಂಜಿ ಪನ್ಪರಿಜ್ಜರ ದೊಡ್ಡ ಇರ್. ರಾವು ಕೊರುಂಗು ಬನೊಂತುನು. ಅವನ್ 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 ಓಬೆಲೆ ಓಬೆಲೆ ಒಂಜಿ ಲೈನ್. ಓಬೆಲೆ ಎಂಜಿನ ಓಬೆಲೆ? ಒಂಜಿ ಒಂಜಿ ಲೈನ್ ಪನ್ನೆ. ಎಂಜಿನ ಇಯರ್ ಗುಲ್ಲು? ಇರ್ ಪನ್ನೆ ದೊಡ್ಡ. ಒಲ್ಲೆ. ಆರ್ ತಿರ್ತು ಕುಲ್ಲು ಜರಿಗೆ ಅರೆ ಪೂರ ಅರ್ನ ಮೋನೆ ಬರ್ರೆ ವಲ್ಲಿಗೆ ಕ್ಯಾಮರಾ ಅರ್ಧರ್ದು ಕುಲ್ಲು ನೀನು. ಅರ್ಧ ಅರ್ಧ ಅರ್ಧ. ದೊಡ್ಡ. ಕೇಂಡೇರಿ ರೈಟ್ ಕೇಂಡೇರಿ ಅಣ್ಣ ಅರ್ಧ ಅರ್ಧ. ಕೇನ್ ಹಿಡ್ದು ಇತ್ತೆಗೇನು ಜರಲ್ಲ ಸೋಕ್ತು ಜರ್ ಇತ್ತಂಡ ಮರ ಭಯಂಕರ ಬೆಗೆ ಪುನತೆ. ದಾದ ಅನ್ಪಿನ ಸೆಕೆ? ಕೇಕ್ ದಾದ ಅಲ್ಪುನು ಫ್ಯಾನ್ ವಾಡೋಡು ಕೆಪ್ಪು. ಇತ್ತೆ ಮೂಲು ಪಿದೈ ಓಲ್ ಫ್ಯಾನ್ ಬಾಡ. ಅವುಂದ ಗಾಳಿ ಬರ್ಪುಂಡತ್ತ. ಓಲ್ ಎಂಕ್ ಬರಂದು ದೊಡ್ಡ. ದಾದ ಗೊತ್ತುಂಡೆ? ದಾದನ ಕೇಳಿ ಪೋಯ್ ದೊಡ್ಡ. ಇತ್ತೆ ಕರಪತ್ತವನ್ ಪಂಡ ದಾದ ದೊಡ್ಡ? ಕರವತ್ತವನ್ ಮನ್ನ ಮೂಜಿ ತಲಸೆ ಅಟ್ಟೆಡು ಮೂಜಿ ಮುಡಿದಿ ಪೀನಿ. ಅವು ವಾ ಟೈಮ್ ಮಲ್ಪೇರ್? ಐನ್ ತೂರು. ಅವೇ ಅವು ವಾ ಟೈಮ್ ಮಲ್ಪೇರ್, ಏರೆಗ್ ಮಲ್ಪುನಿ? ಅವು ಪೊಣ್ಣು ಜೋಕುలేదు. ಪಲ್ನ ಅವು ಎಂಚ ಮಲ್ಪುನ್ ಪನ್. ಅವು ಎಂಚ ಮಲ್ಪುನಿ ಇಂಚಿನ ಗುರುಕಾರ ಇಲ್ಲದಕ್ಕೂ ನಾಲ್ ಇಲ್ಲದಕ್ಕೂ ಐನ್ ಇಲ್ಲದಕ್ಕೂ ತಲೆಗೆ ನೀರು ವಾಂಗಿ ತೂರಿಡು ಬಜ್ಜೆ ಬಚ್ಚಿರ ಬರ್ತದೆ. ಬೊಕ್ಕ ಮುಡಿದು ಲಕ್ಕವನು. ಏರೇನು? ಅವು ಪೊನ್ನಾನು ಕರವತ್ತಾಯ ಪೊನ್ನಾನು. ಇತ್ತೆ ಕರ ಎಂಚಿನ? ಕರವಂತ. ಕರ್ಂಚಾವಡೆ ನೆಟ್ ತೂಟು ಕರ್ಂಚಾಯರುಂಡೆ. ಹೌದು, ಅದು ಖರ್ಚಾವನ್ ಖರ್ಚಾವನ್ ಅದು. ಅತ್ತಿ ಇರ್ ಕರ ಪೊತ್ತ. ಕರ ಬತ್ತವನ್ ಮಣ್ಣಾಗ ದುಂಬಂಚ ಇತ್ತ ಇಜ್ಜಿ ಇತ್ತ ಎಂದ ಇತ್ತ ಪೊಣ್ಣು ಪಿದೆ ಆಪೇರ ಮದ್ಮನ ಆಪೇರ ಇಜ್ಜಿ. ಅಪ್ಪಗ ಮದ್ಮನ ನಕುಲು ಒಂಜಿ ಒಂದು 12 ದಿನ ಪೋಯಾರೆ ಮಂತ. ದೂರ. ಅವು ಪಿದಾ ಪಿದಾಡ್ಯಾರ ಇಜ್ಜಿ. ಹೌದೇ? ಹೌದಾ. ಅವನಿಗಳ ತಪ್ಪತೆ, ಅವನಿಗಳ ತಪ್ಪತೆ. ಈ ಸ್ವಾತಂತ್ರ್ಯ ಇಜ್ಜ ಪೊಂಜೋಕ್ಲೆಗ್? ಸ್ವಾತಂತ್ರ್ಯ ಉಂಡ ಅಂಚ ಮನ್ಪುದ. ಮಿತ್ತೆ ಬಲೀಂದ್ರ ಪೂಜೆ ಪಂಡೆರೆ ಗೊತ್ತುಂಡೆ ದಾದ? ಬಲೀಂದ್ರ ಪೂಜೆ ಪಂಡೆ ದಾದ? ಬಲೀಂದ್ರ ಪೂಜೆ. ಬಲೀಂದ್ರ. ಬಲಿ ಅಂದ್ರೆ ಲೆಪ್ಪುನು. ಏರೇನು? ಏರೇನು ಬಲಿ ಅಂದ್ರಾನು? ಅಂಚ ಬಂಡ, ಅಂಚ ಬಂಡೆ. ಅವು ಅಂಚ ಬಂಡ ಬೂಟು. ಬೂಟುದೇ ಬಲಿ ಅಂದ್ರೆ ಲೆಪ್ಪುನು. ಎಂಜಿನದೇ ಇರುಗಲ್ಲ. ಈರ್ ದೊಡ್ಡ ಪುಲ್ಲಿ ಗೊತ್ತಿಜ್ಜಂದಿನ ನೀರು ಪಂದು ಕೊರೋಡು. ಅಂದು ಪುಲ್ಲಿ ಗೊತ್ತಂತೀನಿ ನಾನು ಬಲ್ಲೆಪ್ಪುನ ಯಾನ್ ಪೋಪೇನೆ. ಅವು ಲೆಪ್ಪುನಾಗ ಬೆಡಿ ದಕ್ಕುವೆರು, ಮೂಲು ಗಂಟೆ ಅಡ್ಡೆ ಅನ್ಪುವೆರು, ಮೂಲು ದೀಪ ಹೊತ್ತಾವಂಡು ಇಲ್ಲಾಡು ಕೈ. ಓ, ಒಂದು ದೀಪಾವಳಿಯಾ? ದೀಪಾವಳಿ ಅಂದ ಎಲ್ಲ ನಿತ್ಯ ಬರ್ಪುಂಡತ್ತ. ಆನಿ ಬಲಿ ಅಂದ್ರೆ ಎತ್ತದು ಬಲಿ ಅಂದ್ರೆ ಮತ್ತೆ ಮಲ್ಪುನ. ಬೊಕ ಮುಲ್ಪ ಏರ್ಲ ಲೆಪ್ಪುಜರು ಏರೇನ? ಮುಲ್ಪಲ್ಲಿ ಏರ್ಲ ಲೆಪ್ಪುಜರು. ಅವು ಎಲ್ಲ ಅವುಲಾಯ್ ಗಂಗಾ ಲೆಪ್ಪು ಬೊಕ್ಕ ಮಾತ ಊರು ತಕಲು ಪಟಾಕಿ ಬೆಡಿ ಪೂರ ಕೊರ್ಪೇರು, ಹೊರ ಮಾಮನಕು ಕೊರ್ಪೇರು. ಇರೆಗ್ ತುಳುಟ್ ಇರ್ನ 12 ತಿಂಗೊಲ್ ಗೊತ್ತುಂಡು ಇರೆಗ್ ತುಳುಟ್ ಎಂಕು ತುಳುಟ್ 12 ತಿಂಗೊಲ್ಲ ಗೊತ್ತುಂಡು 22 ತಿಂಗೊಲ್ಲ ಗೊತ್ತು ಪಲ್ಲೆ ಇರೆ ಪಲ್ಲೆ ಪೋ ಇರ್ ಪಲ್ಲೆ ಎಂಕ್ ಗೊತ್ತುಂಡು ಇರೆ ಪಲ್ಲೆ ಪಗ್ಗು ಬೇಷ ಪೂರ ಗೊತ್ತುಂಡು ಇರೆಗ್ ಪಲ್ಲೆಗೆ ಎಂಕ್ ಗೊತ್ತಿಜ್ಜಿ ಪಗ್ಗು ಬೇಷ ಬೊಕ ಇರೆ ಜನವರಿ ಫೆಬ್ರವರಿ ಮಾತ್ರ ಎಂಕೇರ್ಲ ಸಂಕ್ರಾಂತಿ ಪಂಡ ಗೊತ್ತಾಗಿ ಓ ಇರ್ ಸಂಕ್ರಾಂತಿ ಇರ್ ಸಂಕ್ರಾಂತಿ ತಿಂಗೊಲ್ಲೆ ಕಾಡ್ನ ಲೆಕ್ಕ ನಾವು ಎಂಕ್ ಪನುಂಡು ಸಂಕ್ರಾಂತಿ ಅಪ್ಪ ಅಂದು ಪಂಡ ಇಂಚಿನ ದಿನ ಆಪುಂಡು ಎಂಕ್ ತಾಯಿ ಸನಕ್ಕೆ ಪಂಡಿದ ಅಲ್ಲ ಇಲ್ಲ ಅಲ್ಪ ಇನ್ನು ಅತ್ತೆ ಎಲ್ಲ ಎಲ್ಲತ್ತೆ ಎಲ್ಲ ನೆನ್ಪಿರ ಬೊಕ್ಕ ಈ ಸನತೆ ಪಂಡಿರ ಸತ್ಯ ದೊಡ್ಡ ಬೊಕ ಈ ಸರಿ ಅಷ್ಟಮಿ ಪೂರ ದಾದ ಗಮ್ಮತ್ ಮಲ್ತಿತ್ತು ಅಷ್ಟಮಿ ಬಾರಿ ಗಮ್ಮತ್ತು ಎನ್ನ ದಾದ ಮೂಡೆ ಪೇರು ಕೊಟ್ಟಿಗೆ ಪಾಯಸ ಪೂರ ಈ ರೀತಿ ನನಲ ಒಂಜಿ ಏತು ಜಾತ್ರೆ ಮಾರ್ನೇಮಿ ಕರಿನ ಮುಟ್ಟಿ ಮೂಲ ಒಪ್ಪೊಡುಗೆ ಏರು ಬನ್ನಿ ಯಾನ್ ಬಂದ ಆಂಡ್ ಈ ಬಂದದ ಅಂಡ ಯಾನ್ ಇರ್ ಇರ್ನ ಇಲ್ಲ ಪೋಚ್ ದ್ಯಾ ಪೋಪರ್ ಇರು ಎಂ ಅಂಚಂದ ಈ ಮೂರು ಕುಲ್ಲೋಡು ಏನೆಲ್ಲ ಬಲ ಯಾ ಬರ್ಪೆ ನಿಕ್ಕಿಲ್ಲು ಕೂಡ ಇರೆಗಿತ್ತೆ ಉಂತ್ಲೆ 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 ಯಾ ಪನ್ಪೆ ಇತ್ತೆ ಮೀನ ಇಲ್ಲ ಕಟ್ಟದ ಇತ್ತು ಜರ್ನ ಈ ರೀತಿ ದಾದ ಮಲ್ದರ್ ಎಂಕಲೆಲ್ಲ ಕುಲ್ಲು ಜರ ಕಟ್ರೆ ಅಂದ ಮುಡಿಪೇನಾ ಇರಂಚವನು ತೀರ್ಮಾನ ತೆಪ್ಪು ಚಿರಂಗ್ ನೆಡ್ರೆ ಬಂದಿ ಯಾನ್ ಜೋಕುಲೆಡ ಕಟ್ಟ ಇತ್ತೆ ಈ ಇತ್ತೆ ಮುಲು ಕುಲ್ವ ನಾತೆ ಈ ಮದ್ಮೆಂಡ ಅದೇ ಮೂಲ್ರ ಬೊರ್ಚಪ್ಪ ಎಂಕೌಲು ಎನ್ನ ಖಂಡನಿ ಇತ್ತೆ ಬರ್ತಾರೆ ಯಾನ್ ಚಾನ್ ಯಾನ್ ಕುಲ್ಲುಲ ಅಣ್ಣ ಆರಾಮ್ಸೆ ಕುಲ್ಲೆ ಯಾನ್ ಕುಲ್ಲೆ ಮೂಲೆ ಅವು ತೂಕ ಆರಾಮ ಕುಲ್ಲು ಮಾತೆರ್ಲ ಮದ್ಮೇನ ಅಕುಲು ಪೂರ ಜನ ಕುಲ್ವೆ ಅವು ಬಿಡ್ಲೆ ದಡ್ಡ ಅವು ಬಿಡ್ಲೆ ಇತ್ತಂತೆ ನಮ್ಮ ನೆಕ್ಸ್ಟ್ the topic ಪೋಯ್ ನೆಕ್ಸ್ಟ್ the ವಿಷಯಕ್ಕೆ ಪೋಯ್ ಉಂತಲೆ ನೆಕ್ಸ್ಟ್ ಆಗತ್ತೆ ದೊಡ್ಡ ಮದಿಮೆಗತ್ತು ಬೈಕ್ ಉಂತಲೆ ದುಂಬು ದುಂಬು ಉಂಡತೆ ದೊಡ್ಡ ದುಂಬುದ ಮದಿಮೆ ಎಂಚ ಒಂದಿತ್ತು ದೊಡ್ಡ ದುಂಬುದ ಮದ್ಮೆ ಪಾ ಸುರುತ ಮದ್ಮೆ ಫಲಿಗೆ ಪೊಣ್ಣದ ಪುಂಡಿ ಗೊತ್ತಾದು ಕೊನತೀನಿ ಅಂಚ ಅಂಡ ಪೊಣ್ಣದ ಬಣ್ಣಗ ಪೊಣ್ಣದ ಪುಂಡಿ ಈ ತೋರದು ಬಂತು ಏನು ಪತ್ತೊಂಬೋದು ಆಯ್ತು ಸೂಪ್ ಹೊತ್ತದ ಸೂ ಹೊತ್ತದು ದೊಂದಿಯಾ ಪುಂಡಿ ಪುಂಡಿ ಏರೆ ಮಲ್ಲಕ್ಕಾಗಿ ಆಯ್ತು ದಿಬ್ಬಣ ಹೋಗ್ತೀನಿ ಎಂಕ್ಲೆಗ್ ಪುಂಡಿ ಇಂದುಲ ಅಂದುಲ ಮಾತ್ರ ಗೊತ್ತು ಅವತ್ತು ಬೊಕ್ಕ ಮೊಕಲೆ ಮಾತ್ರ ಆತನ ಏರೆ ಅವು ಅವ ಎನ್ನ ಜೋಕುಲೆಗತ್ತು ಅವ ಎನ್ನ ಫಲಿ ಅವು ಪುಂಡಿ ದಿಬ್ಬಣ ತಿಂಬಂದು ಬೊಕ್ಕ ಮೂಲು ಮದುರೆ ದಿನಲ್ಲ ಲೈಟ್ ಮಾತ್ರ ಏನು ಹೊತ್ತಾದಿದ್ದೀನಿ ಓ ಪುಂಡಿನ ಪುಂಡಿ ನಿಟ್ಟದ ದೊಡ್ಡ ಅತ್ತು ದೊಡ್ಡ ಪುಂಡಿ ಬನಲೆಡ್ ದೀಪುನತೆ ಅವನು ಎಂಚ ಬರ್ತವೆ ಬನಲೆಡ್ ಅತ್ತು ಇನ್ನೊಂದತ್ತ ಹೋಯ್ತು ತೊಂದೊರ್ಡ ಪೊನ್ನೆದ ಕಾಯಿತ್ತ ಅವೇನು ದೀಪಾಗು ಎಣ್ಣೆ ದೀಪುಂಡು ಪೊನ್ನೆದ ಕಾಯಿ ಇತ್ತ ಒಲ್ತು ಕಣ ಇತ್ತೆ ಪೊನ್ನೆದ ಕಾಯಿ ಓಲು ಉಂಡು ಇತ್ತೆ ಏತು ದುಂಡು ಪೊನ್ನೆದ ಕಾಯಿ ಪೊನ್ನೆದ ಮರ ಹತ್ತದು ಅವು ಬೇತದ ಇತ್ತು ನೆಟ್ ಮಲ್ಪೆರ ಆಪುಜ ಬೇತದ ಐಟ್ ಎಣ್ಣೆ ಉಂಟಲ್ಲ ಓ ಅಮ್ಮ ಇದು ಪೊನ್ನೆದ ಐಟ್ ಎಣ್ಣೆ ಉಂಡಾ ಅತ್ತ ಕಾಯ್ದು ಅಯ್ಯನು ಬಂಗಂಡು ಎರ್ತದು ಅಯ್ಯನು ಹಿಂಗೇರ್ದಿದ್ದು ಮತ್ತೆ ಆಯ್ತಾ ಎಣ್ಣೆ ಇಲ್ಲ ಕೊಟ್ಟ ತಿನ್ನವು ಬಾಕ ಮತ್ತೆ ಇತ್ತು ಜಪ ಪಾಪ ತಿನ್ನೋದು ದೊಡ್ಡ ಇತ್ತದ ಇತ್ತದ ಮಾತಿನದ ಇಂಚಿನ ಮಾಡೋದು ದೊಡ್ಡ ಇರೆ ಕೇರೆ ಪಂಡ ಇಷ್ಟ ಆಗ್ಯದ ಕೇರೆ ಕೇರೆ ಇರ್ ಕೇರೆ ಇರ್ ಕೇರೆ ಬತ್ತಿನ ಸಾತಿಗೆ ಆಯ್ತಾ ಕೈತಲ್ ಪೋದಾಯ್ತಾ ಆಯ್ತಾ ಕೇರದ ಅತ್ತೀರ ಆಯ್ತು ಕೇರದ ಮುಟ್ಟೆನ ಇಂಚ ಬತ್ತವರಿಗೆ ಅಂದ ಈ ಪತ್ತು ಇಲ್ಲ ತಿನ್ನ ಅಂದ್ ಎಂಕ್ ಎಂಕ್ ಪಂಡೇರು ಈರ್ ಬೈಲ್ಡ್ ಒಂಜಿ ಕೇರೆ ಬತ್ತಿನಲ್ಲ ಮುಂತ್ಲೆ ಇರು ಗೊಬ್ಬೆ ದೀತಾರ ಎಲ್ಲ ಕಣ್ಣು ಕಣ್ಣು ಎಂಚಿನಲ್ಲ ತೋಜಿರಿ ಮುರಾಣಿ ಹೊರತು ಬೈದಿನವರು ಅಂದ ದೊಡ್ಡ ಇತ್ತೆ ಪನ್ನ ಇರ್ನ ಕೇರದ ವಿಷಯ ಪನ್ನ ಇರ್ ಕೇರೆ ದ್ಯಾ ಪೋಡಿನು ಯಾನ್ ಕೇರೆ ಎಂಕ್ ಪೋಡಿಗೆ ಹಾಕೊಂಡು ದಾಯ ಪೋಡಿ ನಿನ್ನ ಅಪ್ಪೆ ಕೊಡ ಒಂಜಿ ಚೊರಂಟೆ ಇತ್ತು ಪೋಟಿದ. ಅಮ್ಮ. ದಾದಾ ನಿನ್ನ ಅಮ್ಮೆ ಚೂರು ಮರ್ಯಾದೆ ನಮ್ಮ ಮಲ್ಲನ. ಎಲ್ಲ ಪೂಜೆ. ದೊಡ್ಡ ಇರೆಗ್ ಇತ್ತೆ ಉಂತ್ಲೆ ಪನ್ಪೆ, ಇತ್ತೊಂಜಿ ಅಲ್ಪ ಪೆರ್ಮರಿ ಬರ್ಪುಂಡು. ಪೆರ್ಮರಿ ಬರ್ಪುಂಡು ಪತ್ತು. ಯಾನ್ ಪತ್ತು, ಎಂಕ್ ಯಾನ್ ಪತ್ತು, ಎಂಕ್ ದಾಲ ಪೋಡಿಗೆಜ್ಜಿ. ಯಾಂಕೆನ್ನು ಈರ್ ಪತ್ತೋರ? ಯಾವತ್ತಿಗೆ? ದಾಗ್ ಇರೆಗ್ ಇಷ್ಟ ಆತ? ಇಂಚಿನಿ ದೊಡ್ಡ ಈರಪ್ಪ ಪನೊಂದಿತ್ತಾರ ಐತ ಮುಟ್ಟೆನ್ ಕಾಯಿ ಪೋಡಿ. ಅಯ್ಯ ದಿ. ದೊಡ್ಡ ಮುಟ್ಟೆ ಮುಟ್ಟೆ ಕಾಯಿಪ್ಪಾರ, ಇರೆಗ್ ಇಷ್ಟ ಆತ? ಕಾಯ್ಪು. ಯಾನ್ ಅವು ತಿನ್ಪುಜಿ ದೊಡ್ಡ. ಎಂಕ್ ಪಂತೆ, ಎಂಕ್ ಡಾಕ್ಟರ್ ಪಂತೆರ್ ಕಾಯ್ತು ದಿನ ಪೂರ ತಿನ್ರೆ ಬಲ್ಲೆ. ನಮ್ಮ ತಿನ್ಪುಜ, ಕಾಣ್ಣకు ತಿನ್ಪು, ಕಾಣ್ಣకు ತಿನ್ಪು. ಅವನಕ್ಕುಲು ಕಜ್ಬಂದು. ಬೊಕ್ಕ ಇರೆ ಪುರಿಯೋಲ್ ಮೀನ್ ಇಷ್ಟ ಅಂದ? ಎಂಕ್ ಪುರಿಯಲ್ಲ ಒತ್ತಿ. ದೊಡ್ಡ. ಇವರಪ್ಪು. ದೊಡ್ಡ, ದೊಡ್ಡ, ನಮ್ಮೊಂದು ಪದ್ಯ ಬನ್ಕ ದೊಡ್ಡ. ಪದ್ಯ? ಹಾ, ಪದ್ಯ. ಸೊರ ಸರಿಮ ಮಲ್ಪಲೆ ಸೋಮ ಇರ ಸೋಮ ಸರಿ ಮಲ್ಪಲೆ ಸೋಮ ಚಿ ದಾದಮ್ಮ ಸರಿ ಮಲ್ಪಲೆ ಸರ. ಅದೇ ಕೋರಿ ಸನ್ನತ ಸಮ. ಕೋರಿ. ಒಂತಿಯ ಪಂದಿ ಕೊಡ್ತೀರಿ. ನಾನು ನಂದಿನಿ ಪಲ್ಲೆ. ನಾನು ನಂದಿನಿ. ಏಯ್ ಕೋರಿ, ಚುಪ್ ಕೋರಿ ಬಲ್ಲೆ. ದೊಡ್ಡ, ನಾನು ನಂದಿನಿ. ನಾನು ನಂದಿನಿ. ಬೆಂಗಳೂರಿಗೆ ಬಂದೀನಿ. ಬೆಂಗಳೂರಿಗೆ ಬಂದೀನಿ. ಪಿಜಿಲಿ ಇದ್ದೀನಿ. ಇದ್ದೀರಿ ಇದ್ದೀರಿ. I T ಕೆಲಸ ಮಾಡ್ತೀನಿ. ಕೆಲಸ ಮಾಡ್ತೀನಿ. ಊಟ ಸರಿ ಇಲ್ಲ. ಊಟ ಸರಿ ಇಲ್ಲ. ಆದ್ರೂ ತಿಂತೀನಿ. ಆದ್ರೂ ತಿಂತೀನಿ. ಲಕ್ಕಿಯೋ ಎಂತೀನಿ. ಗುಡ್ಡು ದೊಡ್ಡ ಗುಡ್ಡು. ಗುಡ್ಡು. ದೊಡ್ಡ ಕ್ಲಾಪ್. ಗುಡ್ಡು ಗುಡ್ಡು ಗುಡ್ಡು. ದೊಡ್ಡ ಪಿರಂದಿ, ದೊಡ್ಡ ಪಿರಂದಿ ದೊಡ್ಡ. ಓ ಬೆಲೆ ಬೆಲೆ ಐಲೆ ಸ ಪನ್ನೆ ದೊಡ್ಡ. ರಾವೋ ರಾವ್ ಕೊರ್ಗು ಪನ್ನೆ. ರಾವೋ ರಾ ಕೊರ್ಗೋ ರಾಯೇರೆ ಕೇನು ಜಲ. ಗಜ್ಜ ಕಟ್ಟೆ ಕೊರಂಗು ಕಟ್ಟೇರೆ ನೇ ತಿರುಜೆ ಗೆಜ್ಜೆ ಬಾತುಗೆ. ಅದೇನಾ ಅದೇನಾ? ಹೆಂಗ್ ಬಾಬುಜಿ ಗೊತ್ತು. ಪಕ್ಕಂದಿಜ್ಜ ಓ ಬೆಲೆ ಬೆಲೆ ಐಲೆ. ಎಲ್ಲ ಎಲ್ಲ ವಾಂಡು ಕೂಲ ವಾಂಡು ಕೂರ ವಾಡು. ಆ ಕೂ ಎಂಚ ಬಾಣು ಅವು ಕೋರಿ ಗಲಿಗೆ ಗೊರ ಕೆಲೆ ಬಂದದ. ದೊಡ್ಡ ಬೊಕ್ಕ ಮುಂತ್ಲೆ ಪಿರಂಜಿ ಪದ್ಯ ಎತ್ತುಂಡು ದೊಡ್ಡ. ನೆನಬ್ಬರೊಂದಿಜ್ಜಿ ಬಚ್ಚುಂಡೆ. ಅಂಚನ ನಮ್ಮ ಇಡೆಗೆ ಎಂಡು ಮಲ್ಪುಕ ದೊಡ್ಡ. ಎಲ್ಲಿ ಎತ್ತು ದೊಡ್ಡ ಎಂಡು ಮಲ್ಪುಕ ಬನ್ನಿ. ಈ ವಿಡಿಯೋನ ಎಂಡು ಮಲ್ಪುಕ ಪನ್ನೆ. ಎನ್ನಲ ಪುಲ್ಲಿನಲ ವಿಡಿಯೋ ತೂಲೆ ಬನ್ನೆ. ಎನ್ನಲ ಪುಲ್ಲಿನಲ ವಿಡಿಯೋ ತೂಲೆ. ಹಾ, ಲೈಕ್ ಮಲ್ಪಲೆ ಇಂಚ ಬನ್ನಿ. ಲೈಕ್ ಮಲ್ಪಲೆ. ಲೈಕ್ ಮಾಡ್ತೀನಿ ಮಕ್ಕಳು, ಲೈಕ್ ಮಾತ್ರ. ಲೈಕ್. ಹಾ, ಶೇರ್ ಮಲ್ಪಲೆ. ಶೇರ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ. ಗಂಟೆ ಬೊಟ್ಟುಲೆ ಬನ್ನೆ, ಗಂಟೆ ಬೊಟ್ಟುಲೆ. ಗಂಟೆ ಬೊಟ್ಟುಲೆ. ಬೊಟ್ಟೊಂದೆ ಪುಲೆ. ಹಾ, ಓಕೆ, ಎಂಗ್ಲಿನಿದ ವಿಡಿಯೋ ನೀಡೆ ಎಂಡ್ ಮಲ್ತೊಂದಿಲ್ಲ. ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚೆ ವಿಡಿಯೋ ತೂ ಪ್ಲೇ. Thank you ಪಲ್ಲೆ, thank you. ಹಾಂ, ಸೊಲ್ಮೇಲೆ ಪಲ್ಲೆ. ಓಕೆ, ಸೊಲ್ಮೇಲೆ, ಬಾಯ್ ಬಾಯ್.